ಎಂಚ ಪಿದಡ್ಗನ ಲಂಕೆದ ರಾವಣನ ಬಂಗಾರದ ಕೋಟೆನ್ ತೂವರ. ಬಂಗಾರದ ಕೋಟೆ ಅತ್ತ ಬಂಗಾರದ ಅರಮನೆ. ಆಂಡ್ ಬಸ್ಟ್ ಪಿದಡಂದಲ್ಲ ಇಂಕುಲಿತ್ತೆ ವಿಮಾನಡ್ದು ಜತದ ಬಸ್ಟು ಇತ್ತೆ ರಾವಣನ ಲಂಕೆದ ಕೋಟೆದಡೆಗೆ ಪೋಂದುಲ್ಲ. ಕೋಟೆ ಅತ್ತವು ರಾವಣನ ಅರಮನೆ. ಅವು ಇತ್ತೆ ಕೋಟೆದ ಲೆಕ್ಕ ತೋಜುಂಡು. ಕಲ್ಲದ ಕೋಟೆ ಇತ್ತೆ ದುಂಬು ಬಂಗಾರದ ಲಂಕೆಗೆ ಇತ್ತೆ ಅವು ಕಲ್ಲದ ಕೋಟೆ. ಐತ ಬಂಗಾರ ಪೂರ ಲಕ್ಕವೊಂದು ಪೋತೀರಿ ಏರಿಂದ ಗೊತ್ತುಜ್ಜಿ ಇತ್ತ ಗೊತ್ತಾಂಡ ಅಲ್ಪದ ಕೇಂದ್ ಬೊಕ್ಕ ಪನ್ಪೆ. ಬಸ್ಡ್ದು ಜತ್ತಿ ಬೊಕ್ಕ ಅಲೆ ಒಂತೆ ನಡಪರುಂಡು ನಡತದ ಪೋದು ಅವಲು ಟಿಕೆಟ್ ಕೌಂಟರ್ ಉಂಡು ಅವಲು ಟಿಕೆಟ್ ದೆತ್ತ ನೋಡು. 1250 ರೂಪಾಯಿಗೆ ಟಿಕೆಟ್ಗೆ ನಮಕ್ ಇಂಡಿಯಾದಕ್ಲೆಗ್ ಇಂಡಿಯಾದಕ್ಲೆಗ್ 1250ಗೆ ಬಾಕಿದಕ್ಲೆಗ್ ಐತ ಡಬ್ಬಲ್. ಶ್ರೀಲಂಕಾದಕುಲು ನಮಕ್ 50% ಡಿಸ್ಕೌಂಟ್ ಕೊಡ್ತೀರು. ಶ್ರೀಲಂಕಾದಕ್ಲೆಗ್ ಟಿಕೆಟ್ ಇಜ್ಜಿ ತೋಜುಂಡು ಒಂತೆ ಕಮ್ಮಿ ನಮಕ್ ಒಂತೆ ಜಾಸ್ತಿ. ಅಮೇರಿಕಾದಕ್ಲೆಗ್ ಸರಿ ಕಪ್ಪೆ ಪತ್ತುವೇರು. ಒಂದುದಲೆ ಒಂದೇ ದೂರೊಡ್ದು ತೋಜುಂಡತ ಅವ್ವೇ ರಾವಣನ ಬಂಗಾರದ ಅರಮನೆ. ಉಂದು ಅಡೆ ಪೋಪುನ ತಾದಿ. ಈ ತಾದಿಡ್ ಅಂಚಿಡ್ದು ಇಂಚಿಡ್ದು ತೋಜುನ ಪೂರ ಅಲ್ಪ ಅಲ್ಪ ಪಲ್ಲದ ಲೆಕ್ಕ ತೋಜುಂಡು. ಅವು ಪೂರ ಕಾರಂಜಿ ಇತ್ತನಿಗೆ ಐಟ್ ದುಂಬು ಇತ್ತೆ ಕಾರಂಜಿ ಇಜ್ಜಿ. ಇತ್ತೆ ನಮನ ಒಂಜಿ ಬಚ್ಚಿದನ ಕಿರೆತ್ತ ಲೆಕ್ಕ ಉಂಡು. ಉಂದು ಪೂರ ತುಲಿ ಕಾರಂಜಿ. ಉಂದು ಪೂರ ಪೊರ್ಲುಂಡು. ಎಡ್ಡೆ ಮಲ್ತ್ ಮಲ್ದೆ ಏತ್ ಬಂಡಲ 10 ಮಂಡೆ ಇತ್ತನತ. 10 ಮಂಡೆಡ್ ಅಂದಾಜಿ ಮಲ್ತದ ಕೆಲವು ಪೂರ ಮಲ್ದಿ ಲಾಯ್ಕುಂಡು. ಸರಿ ಕಣ್ಣು ಬುಲಾದ್ ತೂಲೆ ಬೊಕ್ಕಡೆ ಪೋನಗ ಒಂತೆ ಸುಲಭ ಆಪುಂಡು. ಒವ್ವೊಂದು ತೂವೊಡು ಒವ್ವೆನ್ ತೂವರ ಆ ತೂವರ ಬಲ್ಯವನ್ನ ದಾಲಜಿ ಪೂರ ತೂಪುನನೆ ಆಯನ 10 ಮಂಡೆದ ಬೇಲೆನ್ ಮೂರು ಸಮ ತೂವೊಲಿ. ಉಂದು ಪೂರ ಆಯನ ಅರಮನೆಗೆ ಪೋಪುನ ತಾದಿ. ಆ ತಾದಿಡ್ ಕಂಡಾಪಟ್ಟೆ ಪಲ್ಲೊಲುಲ್ಲ. ಪಲ್ಲ ಪನ್ನಗ ಅವು ಕಾರಂಜಿ. ಐಟ್ ಕಾರಂಜಿ ಇತ್ತನಿಗೆ ಇತ್ತೆ ಕಾರಂಜಿ ಇಜ್ಜಿ. ಇತ್ತೆ ಖಾಲಿ ಪಲ್ಲದ ಲೆಕ್ಕ ತೋಜುಂಡು. ನೆಟೆ ಆಂಡ ಒಂತೆ ಮುಗುಡು ಪಾಡ್ ತಾಂಕುದುವೆರ್ ಐಟ್ ಆತ್ ಅಕ್ಲೆಗ್ ಸುತ್ತ ಸಮುದ್ರದ ಅಂಚನೆ ನಡ್ದರ ಅವು ಖಾಲಿ ಖಾಲಿ ಉಂಡು. ಅತ್ ಉಲ್ಲಗೆ ಕಿಂಜ ಕಿಂಜ ಮುಗುಡುದ ಕಿಂಜಿಲ್ ಉಲ್ಲಗೆ ಮಲ್ಲ ಮಲ್ಲ ಮುಗುಡು ಇಜ್ಜಿ. ನೆಟೆದಕುಲಂಡ ಮಲ್ಲ ಮಲ್ಲ ಮುಗುಡು ತಾಂಕುದುವೆರ್ ಐಟ್. ಆಂಡ ಬತ್ತ ನಮ ಅವು ಬಂಡೆದ ಕೈತಲ್. ಇತ್ತೆ ಬಂಡೆ ಕೈತಲ್ ಬತ್ತಂಡು ಮಿತ್ತರೋಂದು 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 ಉಂದು ಗುಡ್ಡೆಡ್ ಪೋಪುನು. ಉಂದು ಗುಡ್ಡೆ ತಿರ್ತಿಡ್ದು ಅಲ್ಲ ಉಂದೆಟ್ ರಾವಣೆ ನೂರೊಂದು ಬರೊಂದು ಇತ್ತನ್ಗೆ. ಈತ್ ಕಿಂಜ ಇಟ್ಟು ಆಯೆ ಕಿಂಜ ಲಾಪೆ ಮಲ್ಲ ಲಾಪೆ ಅವು ಬುಡ್ಕ ಅವು ಆಯಗ ತಾಕತ್ ಇತ್ತಂಡ ಆತ್. ಉಂದಿತ್ತೆ ನಮ್ಮ ಬಂಡೆದ ಮುದೇಲ್ಗ್ ಬತ್ತ ಅಲ್ಲ ತೋಜುಂಡತಿ ಬಂಡೆ ಅವ್ವೇ ಬಂಡೆ. ಆ ಬಂಡೆದ ಮಿತ್ತಾರ್ದು ಪೋಂಡ ರಾವಣನ ಬಂಗಾರದ ಅರಮನೆ ಇತ್ತನಿಗೆ. ಅವು ಅರಮನೆ ಆ ರಾವಣನತ್ತು ಅವು ಆಯ್ ಉಲಕ್ಕಾಯಿ ಹಾಕೊಂದನ್ಗೆ. ಹಾಕೊಂದನ್ ಪನ್ನಗ ಆಯನ ಅಮ್ಮಿರು ಭಟ್ರತ ಆ ಶಿವೆ ಬೊಕ್ಕ ಪಾರ್ವತಿಗೆ ಕಟದನ್ಗೆ ಅವು ಆ ಅರಮನೆನೆ. ಅವಳು ಗೃಹ ಪ್ರವೇಶ ಮಲ್ಪರ ಶಿವೆಲ ಪಾರ್ವತಿಲ ಈ ರಾವಣನ ಅಮ್ಮೇರೇನು ಲೆವುದುನ್ಗೆ. ಆ ಅಮ್ಮೇರು ಅವಳು ಗೃಹ ಪ್ರವೇಶ ಮಲ್ತದೆ ಪುಣ್ಯಾತ್ಮಕ ದಕ್ಷಿಣ ಕೊರ್ರ ಎಂಚಿನ ಕೊರುಡಿಂದ ಕೇನ್ಯೈಕ್ ಶಿವೆ ಇಂಬೆ ಅವು ಅರಮನೆನೇ ಕೇಂದನು. ಇಂಬೆ ಪೇರಿಗೆ ಪೂತ್ನ ಎರ್ಮೆನೆ ಕೇಂದ್ ಬೋದೆ. ಅಂಚ ಅವು ಅಂಚ ಆಯೆ ಅಂಚ ಶಿವಡ ನೈಸ್ ಮಲ್ತ ಅವೆಂದಿ ಬೊಕ್ಕ ಆಯನ ರಾವಣನ ಅಮ್ಮೆ ಆಯನ ಮಲ್ಲ ಮಗೆ ಕುಬೇರೆ ಮಲ್ಲ ಮಗೆಗೆ ಆಯಾಗ ಕೊರ್ತೆಗೆ ಒಂದು ಅರಮನೇನು. ಒಂದು ಅರಮನೆನ ಆಯಾ ಕೊರ್ತುನ ಹಿಡ್ದು ಅಯನ ಕೈ ಹಿಡ್ದು ಇಂಬೆ ಉಲಕ್ಕಾಯಿ ಹಾಕೊಂದಿ ರಾವಣೆ. ಪೂರ ಉಲಕ್ಕಾಯೇ ಹಾಕೊಂದನು ಮಲ್ದಂದಾಲೆಜ್ಜಿ. ಅಂಚ ಅಲ್ಲ ಐತೆ ಬತ್ತನಮ್ಮ ಐತ ಮುದೇಲಿಗೆ ಐತ ಮುದೇಲಿಗೆ ಬತ್ತ ಅಲ್ಲ ಒಂದು ನೆಕ್ ಪಿಲಿತ್ತ ಕಲ್ಲು ಪನ್ಪಿರ್ಗೆ. ಪಿಲಿತತ್ ಸಿಂಹದ ಕಲ್ಲು ನಮ್ಮನ ಮೂಲು ಪಿಲಿ ಕಲ್ಲು ಕರಿಯ ಕಲ್ಲು ಪುರ ಉಂಡತೆ. ಆಂಡ್ ಮಿತ್ತರ್ರ ಸುರುಮಲ್ಪುಗ ನಮ್ಮ ಮೂಲು ಮೂಲು ಒಂಜಿ ನಾಯಿ ಕಟ್ಪಾಡ್ದೀರು. ಕಟ್ಪಾಡ್ನ ತಾವು ಬತ್ತ ಕುಲ್ದುನ್ ತೋಜುಂಡು. ತುಲೆ ಇಂಚ ಕರ್ಬದ ಮುಟ್ಟು ಮಲ್ದೀರ ಐಕ್ ಮಿತ್ತು ಪಾರ. ತುಂಬು ಪುಷ್ಪಕ ವಿಮಾನೋಡು ಬರೊಂದಿತ್ತೆಗೆ ರಾವಣೆ. ಬಾಕಿದಕುಲು ಪೂರ ಇಂಚಿನೆ ಮಂಗಲೆಕ್ಕ ಮಿತ್ತಾರೊಂದಿತ್ತೀರು ತೋಜುಂಡು. ಅವು ತೀರ್ಥದೊಂಜಿ ಮೈದಾನದ ಲೆಕ್ಕ ತುಯ್ಯರ್ದೆ ಒಂತೆ ಪಿರ ಪೋದು ತೂಲೆ ಅವು ಐಟ್ ಇಮನ ಹೆಲಿಪ್ಯಾಡ್ಗೆ ಅವು ಪುಷ್ಪಕ ವಿಮಾನ ಉಂತುನ. ಅಲೆ ಉಂದು ನೆಟ್ಟ್ ಸೈಡ್ ಡ್ ಕಲ್ಲ್ ಡ್ ತೋಡು ಮಲ್ದೆರ್ ಅವು ತೋಡುಡು ಆ ಬಂಡೆದ ನೀರ್ ಪೂರ ತಿರ್ತ್ ಪೋದು ಇಂಬೆನ ಕಾರಂಜಿಲೆಗ್ ಪೋದು ಜತ್ತ್ ದ್ ಸ್ಟೋರ್ ಆದಿಪ್ಪುಂಡುಗೆ. ಅವು ನಮ್ಮನ ಇತ್ತೆದ ಎಂಚಿನ ಇಂಗು ಗುಂಡಿದ ಲೆಕ ಒಂಜಿ ತೋಡು ಮಲ್ತ್ ಕೊರ್ದು ಒಲ ಒಂಜಿ ಕಡೆಟ್ ಜಪುಡವೊಂದಿತ್ತಿ ಇಂಚ ಮಿತ್ತರ್ದ್ ಮಿತ್ತರ್ದ್ ಪೋದು ಅಲೆ ಕೊಡೀಕ್ ಬತ್ತ ನಮ ಇತ್ತೆ. ಉಂದು ಪೂರ ರಾವಣನ ಅರಮನೆತ ಅವಶೇಷಲು. ಉಂದೆಟ್ ಬೆಡ್ ರೂಮು ಕಿಚನ್ ರೂಮು ಬೊಕ ಗೆಸ್ಟ್ ರೂಮು ಸ್ಟೋರ್ ರೂಮು ಪೂರ ಉಂಡು ನೆಟ್ಟ್. ಉಂದು ಮಿತ್ತ್ ಡ್ ಎಂಚ ತೋಜುಂಡು ತೂಲೆ ಲಾಯ್ಕ್ ತೋಜುಂಡು. ಅತ್ ಇಂಚಿನ ಗುಡ್ಡೆ ನಮನಲ್ಪ ಬೋಡಾಯಿನಾತ್ ಉಂಡು ಆಂಡ ಐಕ್ ಪುದರಿಜ್ಜಿ ರಾವಣನೆಂದ್ ನಮನ ಗುಡ್ಡೆಲ್ ಪೂರ ಪುದರ್ ದಾಂತಿನ ಗುಡ್ಡೆಲ್ ಅಲೆ ಉಂದೆಟ್ ರಾವಣೆ ಮೀಯೊಂದಿತ್ತುಂಗೆ ಐಟ್ ಕಾರ್ ಪಾಡ್ದ್ ಕುಲ್ಲು ನಿನ್ನಾಂಡ ಮೀನ್ದ ಮಸಾಜ್ ಆಪುಂಡುಗೆ ಮೀನ್ದ ಮಸಾಜ್ ಮೀನ್ದ ಮಸಾಜ್ ಕರ್ಮ ಅವು ಇತ್ತಿತ್ತಿಗೆ ಇಂಜ ಪುರುಕುಲು ಎಂಚಿನ ಮಸಾಜ್ ಮಲ್ಪ ಮಲ್ಲ ಮಲ್ಲ ಮುಗುಡು ಇತ್ತುಂಡ ಒಂಜಿ ಲೆಕ್ಕ ಬೇತೆ. ಆಂಡ ಒಂಜಿ ವಿಷಯ ಮಾತ್ರ ಅರ್ಥ ಆಪುಜಿ ಈ ಗುಡ್ಡೆದ ಮಿತ್ತ್ ಕಲ್ಲುದ ಬಂಡೆದ ಮಿತ್ತ್ ಈತ್ ಇಟ್ಟಿಗೆಲೆನ್ ಪೂರ ಎಂಚ ಸಾಗದೆಂದ್ ಅರ್ಥ ಆಪುಜಿ. ಅಪ್ಪೆ ಉಂದು ಪೂರ ರಾವಣೆನೆ ಮಲ್ದನ? ಕಶ್ಯಪಸ್. ರಾವಣೆ ಅತ್ತಿಗೆ ಕಶ್ಯಪೆ ಮಲ್ದನ್ಗೆ. ಕಶ್ಯಪೆ ಪಂಡ ರಾವಣಡ್ದ್ ಬೊಕ್ಕ ಬೋದುನ ರಾಜೆ, ರಾವಣಡ್ದ್ ಏತೋ ಬೊಕ್ಕ ಬೋದುನ ರಾಜೆ. ಈ ಶ್ರೀಲಂಕಾದಕಲ್ಡ ಕೇಂಡ ಪೂರಲ ಕಶ್ಯಪೆ ಮಲ್ದನ್ ಕಶ್ಯಪೆ ಮಲ್ದನ್ ಇನ್ಪಿ ರಾವಣೆ ಎಂಚಿನ ಮಲ್ದನ್ ಇಂದ್ ಗೊತ್ತಾಪುಜಿ. ಬೊಕ್ಕ ಮೊಕ್ಲೆಡ ರಾವಣೆ ಎಂಚ ಜನ ಎಡ್ಡೆನೆಂದ್ ಕೇಂಡ ಆಯೆ ಭಯಂಕರ ಎಡ್ಡೆ ಜನಗೆ ನಮನ ರಾಮೆನೇ ಸಮ ಇಜ್ಜಿಂದ್ ಅಕಲ್ನ ಮಂಡೆಡ್. ನಮಕ್ ನಮನ ರಾಮೆ ಎಡ್ಡೆ ಅಕ್ಲೆಗ್ ಅಕಲ್ನ ರಾವಣೆ ಎಡ್ಡೆ. ಅಲ್ಲ ಉಂದೆಟ್ ಎಡ್ಡೆ ಮೀಯೊಂದಿತ್ತೆ ರಾಮೆ. ಇಂಚ ಕೈಕಾರ್ ಬುಡ್ದು ರಾಮೆ ಅತ್ತ್ ರಾವಣೆ ಇಂಚ ಕೈಕಾರ್ ಬುಡ್ದು ಕುದೊಂದಿತ್ತೆ ತೋಜುಂಡು. ಆಂಡ ಒಂಜಿ ಮಾರ್ರೆ ಈತ್ ಲಾಯ್ಕದ ಕಿರೆಟ್ ಕಿಂಜ ಕಿಂಜ ಮೀನ್ದ ಕಿಂಜಿಲೆನ್ ಬುಡ್ತೆರ್ ಅತ್ತ್ ಕಿಂಜಿಲು ಮಲ್ಲ ಆಪುಜನ ಇಂಚಿನ ಸಾವಿಂದ್ ಗೊತ್ತಾಪುಜಿ. ಮುಗುಡು ಬುಡ್ತುವೆರ್ಡ ಎಡ್ಡೆ ಮಿತ್ತ್ ಬತ್ತಿ ಬೊಕ್ಕ ಸೋತು ದಿಪುನಗ ಆ ಮುಗುಡು ನಡೆಗ್ ಮಿತ್ತ್ ದೆತ್ತುದು ಒಂತೆ ಕಾಯ ತಿಂತೊಲಿ. ಈ ಪುರುಕುಲೆನ್ ಎಂಚಿನ ಮಲ್ಪುನು ಇಂಚೆನೆ ಕೈಕಾರ್ ಬುಡ್ದು ಕುಲ್ದು ತುಚ್ಚವನೋಡು ಆತೆ. ಆಂಡಲ ಆಯಗ್ ಕುಸಿಯ ಆವೊಂದುಂಡು ಮಾತ್ರ. ಅಲೆ ಉಂದು ಎದುರುಡ್ದೊಂಜಿ ಗುಡ್ಡೆ ತೋಜುಂಡತೆ ಆ ಗುಡ್ಡೆದ ಪುದರ್ ಎಂಚಿನನ ಪಂಡೆ ಮಾರ್ರೆ ಆಯಡ ಕೇಂಡೇನ್. ಅವು ತೂವರ ಸೇಮ್ ನಮನ ಉಮಿಕಲ್ ಗುಡ್ಡೆದ ಲೆಕ ಉಂಡು. ಆಯೆ ಎಂಚಿನನ ಪುದರ್ ಪಂಡೆ ಎಂಕ್ ಅವು ಆಯನ ಭಾಷೆ ಅರ್ಥ ಆಯಿಜಿ. ಉಂದು ಗುಡ್ಡೆ ತೂಲೆ ಉಂದೆಟ್ ಉಂದು ತಿರ್ತುರ್ದು ಸಿಂಹದ ಕಾರ್ಗೆ ಮಿತ್ತುರ್ದು ಮಂಡೆ ಇತ್ತುಂಡ್ಗೆ ಬೊಕ್ಕ ಸುತ್ತ ಮೆಯ್ತ ಲೆಕ ಇತ್ತುಂಡ್ಗೆ ಐತ. ಅವು ಅವು ದಿನ ಪೋಯಿ ಲೆಕ್ಕನೆ ಕದೆಲ್ ಕದೆಲ್ ಇತ್ತೆ ಉರುಟ್ ಆತುಂಡು. ತಿರ್ತುರ್ದು ಕಾರ್ನೊಂಜಿ ಮೊಕುಲು ಸಿಮೆಂಟ್ ಡ್ ಬುಡ್ಪದೆರ್ ಬೊಕ್ಕ ಅವೇನ್ ಮಲ್ಲ ಸಂಗತಿಂದ್ ಪನೊಂದುಲ್ಲೆರ್. ಪನಗ ಕೇನ್ನಕುಲು ಉಲ್ಲೆರತೆ ಅಂಚ. ಎಂಚಿನನೆ ಪನಿ ಸೊತ್ತು ಮಾತ್ರ ಉಂದು ತೂಪುನನೆ ಐಟೆ ಐಟೆ ಒಂತೆ ಅಕುಲು ಎಂಚಿನನ ಪೂರ ಇತ್ತೆ ಅಕಲ್ನ ಸೇರದ್ ಸೇರದ್ ಎಂಚಿನನ ಪೂರ ಮಲ್ತೊಂದುಲ್ಲೆರ್. ಆಂಡ ಆತ್ ಲಾಟ ಬುಡ್ಪಿನಿ ಮಿನಿ ಅತ್ತ್ ತೂವೊಲಿ. ಅಲೆ ಉಂದು ಕಶ್ಯಪೆ ಮೀಯೊಂದಿತ್ತಿನ ಟಾಂಕಿಗೆ ಅವು ಟಾಂಕಿ ಅರ್ಜೆಂಟ್ ಡ್ ಪೋಂಡು ಉಂದು ರಾವಣೆ ನೂರೊಂದಿತ್ತಿನ ತಾದಿಗೆ ಉಂದು ಅವು ಎಕಡ್ ತೋಜೆ ಅತೆ ಅವು ಕುಡ ಮದ್ಯೊಡು ಬತ್ತುಂಡು ಅವು ತಿರ್ತ್ ಜಪ್ಪುನಗ ಕುಡ ಪಿರ ಬರ್ನಗ ತೋಜವೊಂದುಲ್ಲೆ ಯಾನ್ ಅಂಚ ಅಲೆ ಉಂದು ಅಕುಲು ಪೈಂಟ್ ಬುಡ್ಪಾದನ್ಗೆ ಐಟ್ ಪೂರ ಇಡೀ ಗುಡ್ಡೆಗ್ ಪೈಂಟ್ ಹಾಕುದು ಇತ್ತೆರ್ಗೆ ಅಲೆ ಈ ಇಡೇಟ್ ಇಡೇಟ್ ಇತ್ತಿನ ಕೆಲವು ಪೈಂಟುಲು ಕೊರಿದೆ ಇತ್ತೆ. ಬಾಕಿದ ಪೂರ ಬರ್ಸೊಗು ದೆಕ್ಕುದು ಪೋತುಂಡು. ಅಲೆ ಅವು ಮಾಟೆಲೆಡೆ ಆಯನ ಸೈನಿಕೆರ್ ಕಾತೊಂದಿತ್ತುನ್ಗೆ ಆಯನ ಕೋಟೆನ್ ಐದೈಕುಲು ಪಾಪ ಕೆಲವು ಸರಿ ಕಣ್ಣು ಬೂರ್ದು ಕೂರ್ದು ತೀರ್ತು ಬೂರ್ದು ಸೈಪಾಗೆ ಆ ಮಾಟೆಲೆಡ್ ಅಕ್ಲೆನ್ ಪೂರ ಕುಲ್ಲಾದಿತ್ತುನ್ಗೆ. ಇಡೀ ಗುಡ್ಡೆದ ಸುತ್ತ ಅಂಚಿನ ಮಾಟೆಲು ಕಂಡಾಪಟ್ಟೆ ಉಲ್ಲ. ಆವ್ ಇಡೆಗ್ ಉಂತಾಗ ನಮ್ಮ ಗುಡ್ಡೆ ಪೂರ ಆಯನ ರಾವಣನ ಅರಮನೆ ಪೂರ ತೂಯರ್ ಅವು ಬಂಗಾರದ ಅರಮನೆ ಆದಿತ್ತುನ್ಗೆ ದುಂಬು. ಐಡ್ದ್ ಬೊಕ್ಕ ಬಂಗಾರನ್ ಹನುಮಂತೆ ಬತ್ತುದು ಪೂರ ಪೊತ್ತದ್ ಲಗಡಿ ದೆತ್ತೆಂದುದು ಕೆಲವೆರ್ ಪನ್ಪೆರ್ ಒರಿ ಒರಿ ಒಂಜೊಂಜಿ ನಮೂನಿ ಪನ್ಪೆರ್. ಬೊಕ್ಕ ಅಲ್ಪದಕ್ಲೆಗ್ ರಾವಣೆ ಬಾರಿ ಸತ್ಯವಂತೆ ಧರ್ಮಿಷ್ಠೆ ನಮನ ರಾಮೆ ಹನುಮಂತೆನೆ ಸಮ ಇಜ್ಜಿ ಸಯ್ಯಡಕುಲು ಎಂಚಿನ ಬೋಡಾಂಡ ಪನಡ್ ನಮಕ್ ನಮನ ಸೊತ್ತು ಎಂಚಿನೆಂದ್ ಗೊತ್ತುಂಡತೆ. ಇಡೆಗ್ ಉಂತಾಗ ತೂಲೆ ಉಂದೇ ರಾವಣನ ಬಂಗಾರದ ಅರಮನೆ ಇತ್ತಿನ ಮಲ್ಲ ಪಲೈಕಲ್ ಪಲೈಕಲ್ ಅತ್ತ್ ಉಂದು ಉಂದು ಉಂಡೆಕಲ್ಲ್. ಆವು ಬಾಯ್ ನೆಕ್ಸ್ಟ್ ವಿಡಿಯೋಡು ನನೊಂಜಿ ಮಲ್ಲ ವಿಷಯದೊಟ್ಟುಗು ಬರ್ಪೆ.